ಮೂಜಿಲ್ನಾಯ ದೈವಸ್ಥಾನದ ಕ್ಷೇತ್ರಡುಲ್ಲೆ ಸಪ್ತ ದೈವನ ಈ ಕಾರ್ಣಿಕದ ಜಾಗಡುಂತರೆಗ್ ಸಾರ ಸಾರ ವರ್ಷದ ಭಾಗ್ಯನ ಧಾನ್ಯ ಎನ್ನ ಪುಣ್ಯನ ಧಾನ್ಯ ಈ ಕ್ಷೇತ್ರಗ ಬೈದೆ ದಾಯಗ ಬಣ್ಣಂಡ ಯಾನು ಭಾರಿ ದೂರದಲತ್ತು ನಾರವಿಡು ಎನ್ನ ಅಜ್ಜರ್ನ ಇಲ್ಲು ಕೃಷ್ಣ ಕುಂದರರು ಎನ್ನ ಮಾಮ ಅರ್ನ ಬಗ್ಗೆ ನೀವು ಕೇಂದಿಪ್ಪಾರ್ ಎನ್ನ ಇತ್ತೀಚೆಗೆ ನಾರವಿದ ಕ್ಷೇತ್ರಗ್ಲೆತ್ತೇರು ಎನ್ನ ಆರೋಗ್ಯದ ಕಾರಣದ್ದು ಎಂಕಲ್ವ ಪಾತೆರೆ ಗಾಯಿಜಿ ಎಂಗ್ ಮಸ್ತ್ ಬೇಜಾರಾಂಡಾನಿ ಯಾನ್ ಎಂದಿತ್ತೆ ಈ ಸರದ ಈ ಸೈಡ್ದ ಕ್ಷೇತ್ರಗ್ ನನೊಂದ್ಸಲ ಬರೋಡು ಒಂದೇ ಜಾಗಡುಂತುದು ಎನ್ನ ಬೆಳ್ತಂಗಡಿದ ನಾರವಿದ ಜನಕ್ಲೆಗ್ ತುಳುವೆರೆಗ್ ನನಾತು ತುಳುನಾಡದ ಬಗ್ಗೆ ಪಟ್ಟೊಡು ಪನ್ಪುನ ಆಸೆ ಇತ್ತಂಡು ಅವು ಈ ನಮೂನೆದ ಒಂಜಿ ಕಾರ್ಣಿಕದ ಜಾಗಡಾಪುಂಡು ಪಂದ್ಯಾನ ಕನ ಮನಸ್ಸುಳ್ಳ ಎನದಿಜಿ ಇಡೀಗೆ ನಾನು ಆಮಂತ್ರಣ ಕೊರ್ನ್ಯ ಇಡೀಗೆ ನಾನು ಆಗಮಿಸುನೆಕ ಮಲ್ತನ ಸಮಸ್ತ ಎನ್ನ ತುಳುವ ಬಂಧುಲೆಗ್ ಯಾನು ಸೋಲೋಯ್ತು ಸೊಲ್ಮೆ ಸಂದಾಯ್ತ ಮಲ್ಪುವೆ. ತುಳುನಾಡು ಪನ್ನುಂಡ ಅವು ಪೆರ್ಮೆದ ನಾಡು ಮೂಲು ನಾಗ ಬ್ರಹ್ಮೆರು ತರದೆರ್ತು ತುಂಬೊಂದುಲ್ಲೇರು ನಾಗ ನಡೆ ಉಂಡು ಭೂತಾರಾಧನೆ ಎಂಕ್ಲಿನ ತೊಟ್ಟಿಲು ನಾಗಾರಾಧನೆ ಎಂಕ್ಲಿನ ಜೀವಾಳ ಇಂಚಿನ ಪೆರ್ಮೆದ ತುಳುನಾಡು ಪುಡುದ ಪನ್ಪುನ ಪಂಚವರ್ಣದ ಮಣ್ಣುಡು ಅಂಚನೆ ಗಟ್ಟಿಡು ಕಾತೊಂದಿಪ್ಪುನ ತುಳುವೇರು ಪನ್ನುಂಡ ಅವು ನಮ ಮಾತ್ರ ವಾವರಿ ವಿಜ್ಞಾನಿಲ ವಾವರಿ ನಾಸದ ವಿಜ್ಞಾನಿಲ ಮೂಲು ಬರ್ಪುನ ದೈವದ ಆವೇಶದ ಮಿತದು ಒರಕ್ಕವು ಎಂಚಾಂದು ಪಂಡಲ ಪಂಡ ಆಯಗ್ಲ ಪಂಡ್ರೆಗ್ ಸಾಧ್ಯ ಇಚ್ಚಿ ಪನ್ನ ಪ್ರಶ್ನಾರ್ಥಕ ಚಿಹ್ನೆನು ಒರಿ ವಿಜ್ಞಾನಿ ಕಂತುಂತವನ ಮಾಮಲ್ಲ ನಾಡಿತ್ತಂಡ ಅವು ನಮ್ಮನ ತುಳುನಾಡು ಮೂಲು ಸಂಸ್ಕೃತಿಗೆ ಬರ ಇಜ್ಜಿ ಮೂಲು ಸಂಪ್ರದಾಯಗ ಬರನೇ ಇಜ್ಜಿ ಅವೇತೋ ಸಲ ಧಾರ್ಮಿಕದ ಬಗ್ಗೆ ಪಾತಿರ್ನಾಗ ಐಕು ಸೂಕ್ತ ಜನ ಯಾನ್ ಅತ್ತು ನೆನ್ನುವೆ ದಾಯಿಗು ಪಂಡ ಐನು ಪೂರ್ಣವಾದ ಬಳ್ಳ ಒಂಜಿ ಎಟ್ಟೆ ಮಡಿವಂತಿಕೆಡು ಮಲ್ಪುನ ಒಯ್ ಪೌರಾಹಿತ್ಯ ಗೊತ್ತಿಪ್ಪು ನಾಯನ ಅರ್ಥಾತ್ ಸಂಸ್ಕೃತ ಜ್ಞಾನ ಇಪ್ಪು ನಾಯನ ಇಜ್ಜಿಂದಾಂಡ ತುಳುನಾಡದ ಬಗ್ಗೆ ಭಾರಿ ಪೆರ್ಮೆದ ವಿಚಾರ ತಿರಿತ್ತನ ஒரு ಹಿರಿಯಗ ಸಾಧ್ಯ ಹಿರಿಯ ಇನ್ನಲ್ಲ ಎಂಕ್ ಸಾಧ್ಯ ಇಜ್ಜಿ ಆಂಡ ಬಾಯಿ ತುಂಬ ಪಾತೆರ ದೇವೇರು ಕೊಡ್ತೇರು ಸರಸ್ವತಿ ಅಪ್ಪೆ ಕೊರ್ತಲು ಐಕಾತ್ರ ಯಾನಿ ಇಂದೀತ ತುಳುವೆರಿಗು ಎನ್ನ ಈ ಕಿಂಗ ಮಂಡೆಡಿಪ್ಪುನ ಕೆಲ ಮಲಮಲ್ಲ ವಿಚಾರ ನಿಗ್ಲ ಮಧ್ಯ ಪಟ್ಟೊನರಿಗುಲ್ಲೆ ತುಳುನಾಡು ಪಂಡ ಮೂಲು ಓ ಒಂಜಿ ಅಮೀರ್ ಖಾನ್ ಶಾರುಖ್ ಖಾನ್ ನ ಕಥೆ ಎಂಕ್ಲಡ ಇಜ್ಜಿ ಅವು ಪೂರ ರೀಲ್ ಕತೆ ಕೊಲು ಮೂಲೆಂಕ್ಲ ರಿಯಲ್ ಕತೆ ಕೊಲುಲ ಅಕುಲು ಅಮರು ಜೋಕುಲು ಅಕುಲು ಅಮರು ಬೊಳ್ಳಿಲು ಬಿರುವೆರಡ ಇರುವೆ ಬಂದು ಉಂಡಾಯಿನಕುಲು ಅಕುಲೆರ ಪುಂಡಿ ಪರಕೆ ತೀರ್ರೆಗುಂದು ಪೋನಗ ಕೆಮ್ಮಲತ ನಾಗಬ್ರಹ್ಮೆರು ಬಾಗಿಲು ದರ್ಶನ ಕೊರ್ಪೆರ್ಗೆ ಅಂದು ಕೋಟಿ ಚೆನ್ನಯ್ಯರು ಅಂಚಿನ ಕೋಟಿ ಚೆನ್ನಯ್ಯರ್ನ ಪಡಿನ ಪುಣ್ಯ ಭೂಮಿಯಿಂದ ಇತ್ರ ನಮನ ತುಳುನಾಡು ಅಕುಲು ರಡ್ಡು ಜನ ಅಮರು ಜೋಕುಲು ಅಕುಲು ಪುಟ್ಟುನಗ ಪಂತನ ಪರಕೆ ತೀರೆ ಗಾಯಿಜಿ ಪಂದು ಬತ್ತಿನ ಬ್ರಾಣೆ ಗೊಬ್ಬು ತೂಪೆಗೆ ಅಕ್ಕ ತಂಗಡಿನ ಮಧ್ಯನೆ ಕಣತು ಪಾಡುವೆಗೆ ಚೆನ್ನಮಣೆ ಗೊಬ್ಬುನಗ ದಾರಗ ಗೆಂದಿಯಲ್ಗೆ ಅಕ್ಕ ಅಬ್ಬಗ ಸೋತಲ್ಗೆ ದಾದಕ್ಕ ರಡ್ಡು ಪೊರಿಲ ಎಂಕೆ ಕೊರಿಯತ್ತ ಒಂಜ ನಿನ್ನ ಸಮ್ಮನಗ ಕೊರುವೆ ಬೊಕ್ಕೊಂಜ ನಿನ್ನ ಮದುವೆಗೆ ಕೊರಿಯ ಬಂದು ಜೋರು ತೆಲ್ತಲ್ಗೆ ಗರ್ವ ಬತ್ತಿ ಅಬ್ಬಗ ಅವೇ ಚೆನ್ನಮನೆ ಟಲೆನ್ ದರ್ತು ಕೆರ್ನ್ಯ ಕತೆ ನಮ್ಮನ ತುಳುನಾಡುಂಡು ಕಾಂತಬಾರ ಬುಧಬಾರೆ ಪಂತನ ಅವಳಿ ಜೋಕ್ಲನ ಕತೆಕಲ ನಮ್ಮನ ಉಂದೇ ನಾಡುಂಡು ಕಾರ್ಲದ ಬಾಕ್ಯರು ಕಂಗಣ ಆತೊಡು ಕೊಟಿಂಚದ ಕಲ್ಲು ಉಡರಿಗಾತೊಡು ಗುಜ್ಜರದ ಕೆದು ಪೇರಾತೊಡು ಎನ್ನ ಅಪ್ಪೆ ದುಗ್ಗು ಬಲಸುದೊಡು ಮಗೆ ಮಂಚಣೆ ಸಮಾಧಿಂತೊಡು ಪನ್ಪಿ ಅಗೋಣಿ ಮಂಚೆ ಪುಡುದೆ ನಿತ್ತಂಡ ಅವು ನಮ್ಮನ ತುಳುನಾಡು ಅವೊಂಜಿ ಸಲ ಉಗ್ಗೆರಡು ಭಾರಿ ಜೋರದ ಸ್ವರಗೇನುಂಡುಗೆ ದಾದಾಂದು ತೂನಗ ಬೂರ್ದಿಪ್ಪುನ ಬಬ್ಬು ತನ್ನ ಸೆರಗುನು ಕೊರ್ದು ಮಿತ್ತು ಬರ್ನಾಗ ತನಿಮನಿಗ ಪಂಡಿನ ಒಂಜೆ ಮಿತ್ತು ತೂವಂದ ಮಿತ್ತು ಬಲ್ಲ ಅಂದು ಕಡೇಕಾದ ಮಿತ್ತು ತೂಯಿನ ಬಬ್ಬು ಶಾಪಗ ಗುರಿನಾನದ ಶಾಪ ನುಡಿನ ಬಬ್ಬು ನುಡಿನ ಮದಿಪು ಇಂಚೆತ್ತುಂಡು ಈ ಪ್ರಾಯಡು ಮಲ್ಲಾಂದಾಣ ನಿನ್ನ ಅಕ್ಕಾನು ಮಾನಿವೆ ಈ ಪ್ರಾಯಡು ಕಿಂಜಾಂದಾಂಡ ತಂಗಡಿಂದು ಮಾನುವೆ ಪಣದು ಒಟ್ಟುಗೆ ಮಾಯಡು ಒಂಜಾಯಿನ ತನಿಮನಿಗ ಬಬ್ಬು ಸ್ವಾಮಿನ ಕತೆಲ ನಮನ ಈ ತುಳುನಾಡುಂಡು ಗಂಧ ಪುಡ್ಸೋದಗ ಪುಟ್ಟಿನ ಐನು ಕಡೆಟ್ಟು ಭಾರೀ ಗೌಜಿ ನಡಪುನ ಸಿರಿಯಪ್ಪೆನ ಕಾರ್ನಿಕಲ ಉಂದೇ ನಾಡುಂಡು ಪಂಡೆ ಓವ ರೀಲ್ ಹೀರೋ ನಕ್ಲಿನ ಕತೆ ಎಂಕ್ಲಿಗ ಬೋಡಾ ಪಂಡ್ಲೆ ಎತ್ತೆತ್ತೋ ಜನಕ್ಲೇನ ಎತ್ತೆತ್ತೋ ಪೆರ್ಮೆದ ಜನಕ್ಲೇನ ಪಡೆದನ ಈ ತುಳುನಾಡು ಪೆದದನ ಈ ತುಳುನಾಡು ತುಳು ಅಪ್ಪೆನ ಮಟ್ಟೆಲಡು ಪುಟುದ ಪನ್ಪುನ ಭಾಗ್ಯ ಉಂಡತ್ತೆ ಸಾರೋ ಸಾರೋ ಜನ್ಮ ಪೋಣ ನಮಕ ತಿಕ್ಕರೆಗೆ ಸಾಧ್ಯ ಇಜ್ಜಿ ಒರಕ ಪುಣ್ಯ ತಿಗದನು ಪನ್ಪುನ ಪುಣ್ಯನ ಮನಸಾರ ನೆನತೊಂದು ಮೂಲು ಅವೊಂಜಿ ದೈವ ಈಸರ ದೇವಿಯನ ಶಾಪಗ ಗುರಿಯಾದು ಪಾರ್ವತಿ ಅಪ್ಪೆನ ವರನು ಪತೊಂದು ಪಂಚಿದ ರೂಪನು ಧಾರಣೆ ಮಲ್ತೊಂದು ಉಂದೇ ನೆಲಕ್ಕು ಮೂಜಿ ದೈವ ಶಕ್ತಿಲೆನ ತನ್ನ ಮಟ್ಟೆಲಡು ದಿವೊಂದು ದೇವೇರಡ್ದೊಂಚೂರು ತಿರ್ತಿಗೆ ದೈವಡ್ದೊಂಚೂರು ಮಿತ್ತಿಗೆ ಪನ್ಪಿ ಪಾತೆರದೊಟ್ಟಿಗೆ ಉಂಡಾಯಿನ ದೈವ ಅಂದಿತ್ತುಂಡ ಪಂಜುರ್ಲಿ ಉಂದೆ ತುಳುನಾಡುಲ್ಲೆರು ಬೊಳ್ಳಿ ಬಟ್ಟಲಡು ಬಂಗಾರದ ಸಂಪಿಕೆಡು ಉಂಡಾಯಿನ ದೇವರಿಗೂ ಏಳು ಮೆಟ್ಟಿಲು ಪಿರಗೆ ದೈವಗ ಏಳು ಮುಟ್ಟಿಲು ದುಂಬುಗೆ ಪನ್ಪಿನ ದೈವದ ಒಟ್ಟುಗು ಸತ್ಯದೊಟ್ಟುಗು ನೆಲೆಯಾಯಿನ ಸತ್ಯ ದೇವತೆ ಉಂದೇ ನೆಲಟುಲ್ಲೆರು ಆತೆ ದಾಯಗ ತೆತ್ತಿ ಉಡೆದು ಬರ್ನಗ ಮಲ್ಲ ಬಂಜಿದ ಮುತ್ತುದ ಬಣ್ಣ ಬಣ್ಣದ ಸಿಟ್ಟೆನು ತೂದು ಪಿಲಿತ ಒರುನು ತೂದು ಈಸರ ದೇವರು ಪಂಡೆರಿಗೆ ಒರಕಿ ಅಧರ್ಮ ಪೋದು ಧರ್ಮ ಪೋದು ಅಧರ್ಮ ನೆಲೆಯಾಯಿನ ಈ ತುಳುನಾಡ ಮಣ್ಣುಡು ಕುಮಾರೆ ಕುಮಾರೆ ಆದು ಪೋಲ ಅದು ಭಾರಿ ಪೊಲ್ಲೋಡು ಈಸರೆ ನೆಲೆಯಾದ ಲೆತ್ತಿನ ಪಿಲ್ಚಂಡಿ ಉಂದೇ ತುಳುನಾಡದ ನೆಲಟು ನೆಲೆಯಾತೆರ್ ಐತ ಒಟ್ಟುಗು ಈಶ್ವರ ದೇವೇರ್ನ ಜಟೆತ ದರ್ಶನಗ್ ಅರೆನ ಜಟೆನ ದರ್ತದ ಪುಟ್ಟಿನಾರು ಆಕಾರ ತೂದು ರಕ್ಕಸೆರ ಪೂರ ಪೋಡಿನ ಕಾಲಡು ಅರೆನ ತುಳುನಾಡು ನೆಲೆಯಾದ ಉಂತಾಯಿನ ಜಾರಂದಾಯ ದೈವಲ ಉಂದೆ ನಮನ ತುಳುನಾಡಿಪ್ಪುನಾರು. ಅಪ್ಪೆ ಸಂಬು ನಾರಾಯಣರು, ಅಮ್ಮ ಅಮ್ಮೇರು ಸಂಬು ನಾರಾಯಣರು, ಅಮ್ಮ ಅಪ್ಪ ಈಸರ ಈರಮ್ಮ ಅಕ್ಲಿಗು ವಿಶ್ವಕರ್ಮ ಕುಲಟ್ಟು ಪುಟ್ಟಿನ ದೈವ ಕಲ್ಕುಡ ಕಲ್ಲುರ್ಟಿ ಅಕುಲ ಅಮರು ಜೋಕುಲ ಅದು ಉಂದೆ ತುಳುನಾಡುಲ್ಲೇರು. ಸಾರ ಸಾರ ದೈವಲೆನ ಕಾರ್ನಿಕಾಯಪ್ಪುನ ನಮನ ತುಳುನಾಡು ಅವೇತೋ ಸಂಪ್ರದಾಯ ಸಂಸ್ಕೃತಿಲುಲ್ಲ. ಈ ಮಾತ ಸಂಪ್ರದಾಯ ಸಂಸ್ಕೃತಿಲು ಬದಲಾವಣೆಗೆ ಒಗ್ಗಿದು ಪೋಯಿಜ ಆಧುನಿಕದ ಮಧ್ಯದ ಬದಲಾಯಿಚ ಅದು ಪಣ್ಣಗ ಅಂದು ನಮ್ಮ ತತ್ತ ನಮ್ಮನ ಸಂಸ್ಕೃತಿ ಒಲ್ಪನ ಒಂಜಿ ಕೈಡು ತಗದು ಪೋಂಡು ನಮ್ಮನ ಸಂಸ್ಕೃತಿ ನಮ್ಮನ ಕೈ ಕುಡ್ದು ಪೋಡು ಒಂದು ಪನ್ನಾಗ ಏರಿಗೂ ದೂರು ಪಾಡೋಣ ಎರಿನಂದ ದೂರುನ ಯುವಜನತೆಯನ್ನು ದೂರಾಗ ಸಾಧ್ಯನಾ, ಪೊಣ್ಣು ಪೊಂಜೋನು ದೂರೇಗ ಸಾಧ್ಯನಾ, ಗೊತ್ತಿಪ್ಪುನ ಮಾಮಲ್ಲ ಹುರ್ಕಾರನ ದೂರೇಗ ಸಾಧ್ಯನಾ ಅಂತೂನಾಗ ಏರೆಲ್ಲ ದೂರುನೆಕ ಇಜ್ಜಿ ಇಂದಾಂಡು ಅಂದು ಕೋಲನಡಪುನ ಒಂಜಿ ಪುಣ್ಯದ ಜಾಗ ಒಂದು ಮೂಲು ನಂಬಿನ ದೈವಲೆನ ಪೂರ ಆ ದೈವಗ ಬೋಡಿತ ಲೆಕ್ಕನೆ ಆವೇಶನ ಮೇಟು ಬರ್ಪೋ ಒಂದು ಒಂದೇ ಜಾಗಡು ನಲ್ಪುನಕುಲು ಪಮ್ಮದೇರು ಪರವೇರು ನಲ್ಕೆದಕುಲು ಯಾರು ಪನ್ಪುನ ಈ ಮೂಜಿ ಜನ ಏನ ಉಲ್ಲೇರ ಅಕ್ಲೆಗ್ ತುಳುನಾಡದ ಬಗ್ಗೆ ಗೊತ್ತಿಪ್ಪುನ ವಿಚಾರಲು ಸರಿಸುಮಾರು ವಾ ಒಂದು ತುಳುವಾಗ್ಲ ಗೊತ್ತಿಜ್ಜಿ. ಅಕ್ಲೆ ಕೊರಡಾಯಿನ ಸ್ಥಾನಮಾನನು ಒಲ್ಪ ನಮ್ಮ ಒಂಜಿ ಕಡೆ ಗೆತ್ತ ನಿನ್ನು ನಯಾನು ಐನೊಂಚ ಐನು ಜಾಸ್ತಿ ನಮ್ಮ ಏಪ ಕೊರದು ಪೋಪ ಆನಿ ಖಂಡಿತ ಅಕ್ಲೆ ಅಕ್ಲೇರ್ದು ನಮಕ್ ತುಳುನಾಡದ ಬಗ್ಗೆ ಗೊತ್ತವರಿಗೆ ಸಾಧ್ಯ ಉಂಡು. ಈ ವಿಷಯನ ದಾಯಿಗೆ ಪನ್ಪೆ ಪಂಡ ಕಲ್ಪನ ವಿಚಾರ ಬಾಲೆರ್ದು ಕಲ್ಪರ ಸಾಧ್ಯ ಉಂಡುಗೆ ತನ್ನ ವೇಷಭೂಷಣದ ಮುಖಾಂತರ ತಾನು ಕಟ್ಟಿನ ಸಿರಿತ ಮುಖಾಂತರ ಪತ್ತಿ ಗಗ್ಗರನು ತಾನು ನಂಬಿನ ದೈವಕ ಸಮರ್ಪಣೆ ಮಲ್ಪುನ ಆ ಮೂಜಿ ಕುಲತಕುಲು ಆ ಮೂಜಿ ಜಾತಿ ತಕುಲು ಇರತ್ತೆ ಅಕುಲು ನಿಜಕ್ಕಲ ದೈವ ಮಾನವೇರು. ಯಾಕಂದ್ರೆ ದೈವ ಮಾನವೇರು ಬಂದು ದಾಯಿಗೆ ಲೆಪ್ಪುವೆ ಪಂಡ ದೈವಲೇನು ತಾನು ಪುಟ್ಟಿ ಬಕ್ಕಲ ಆ ದೈವದ ನಲಿಕೆ ಕಲ್ತೊಂದು ಬರ್ಪುನಕುಲು. ಇತ್ತೀಚೆಗೆ ಮದರಿಗಿನ ವಿಷಯಡು ಮಸ್ತು ಗಲಾಟೆ ಆಂಡು ಅಲ್ಪ ಅಲ್ಪ ಹೆಚ್ಚಿನ ಆಂಡು ಪಂಡ ದೈವದ ಪದನು ಪಾಡುದು ಮಸ್ತು ಜನ ಜವನರು ನಲ್ಪುವೇರು ಐನ ಪೂರ ವಿರೋಧಿಸೋಡು ಉನ್ನಾಂಡು ಖಂಡಿತ ಹೊರ್ತಿ ತುಳುವೇದಿ ಅದು ಯಾಲ್ನ ಐನ ವಿರೋಧ ಮಲ್ಪುವೆ ಮಸ್ತು ಕಡೆ ನಮ್ಮ ತೂಪುನ ನಾಕೊಂಜಿ ಮರ್ಲವು ಒಲ್ಪನ ಒಂಜಿ ಕಡೆ ಕೋಲ ಆಪುನ ಪದನು ಪಾಡುನ ನಮನ ನಮನೆ ವೇಷ ಕಟ್ಟುನ ನಮನೆ ಒಂಜಿ ಕುಂಟುದ ಮಿತ್ತು ಒಕ್ಕೊಂಜಿ ಒಂಜಿ ಆತ ಇರೆಕ್ಲೆ ಪೂರ ಕಟ್ಟೊಂದು ನಲ್ಪುನ ಮದರಂಗಿದಾನಿ ಯಾನು ಬನ್ಪುನ ಮದರಂಗಿ ಸುರುಕ್ಕೆ ಮಸ್ತ್ ಹಾಳಾದು ಪೋತುಂಡು. ಸಂಪ್ರದಾಯದ ಪ್ರಕಾರ ಪೊಣ್ಣುಜಿದು ಕೊರ್ಪುನ ಕ್ರಮ ಮದರಂಗಿ ಮದಿಮೆದ ಪಿರದಿನ ನಡಪುನ ಐಕ ದುಷ್ಟಡದ ಬಣ್ಣ ಪಾಡಿಯ ಆತೇದಾಯಗ ನಮಗ್ ಬೋಡ ಇನಕ ಪರ್ರೆಗದಿಯ ಅಕ್ಲನ ಇಲ್ಲಡು ಮದರಂಗಿ ಎಂಚ ಮಾರಯ ಅಕ್ಲಿನಡು ಮದರಂಗಿ ಉಂದಿಜ್ಜಿ ಬಾರಿ ಚಪ್ಪೆ ಅಕ್ಲಿಲ್ಲಡು ಮದರಂಗಿ ಉಂದುಂಡು ಬಾರಿ ಗೌಜಿ ಪಂಡ ಮದರಂಗಿನ ಉಂದೇನು ತೂದು ತಪ್ಪರಿಗೆ ಶುರು ಮಲ್ತಾನಮ್ಮ ಯಾನು ಬನ್ಪುನ ಈತಕಿಂಗ ಬಾಟ್ಲಿಡು ಲಕ್ಷಾಂತರ ಖರ್ಚು ಮಲ್ಪುನ ಮದರಿಗೆ ನಪ್ಪರಿಗೆ ಸಾಧ್ಯನಾ ಪಂಡದು ದಪ್ಪುವನಮ್ಮ ಎಂಚ ಪಂದು ಕೇಂಡರಂಡ ದುಷ್ಟಡದ ಮೂಲಕ ಯಾರು ಪನ್ಪುನ ಸಂಪ್ರದಾಯ ಸಂಸ್ಕೃತಿಯನ್ನು ಹಿರಿಯರು ಪಾಡ್ದು ಕೊಡ್ತೇರಿಂದ ಆಯ್ಬೊಕ್ಕ ಐಕ್ ದುಷ್ಟಡದ ಬಣ್ಣ ಪಾಡುನ ಅಧಿಕಾರನು ನಂಕ್ ಏರು ಕೋರ್ನ ಯಾನ್ ಯಾನು ಕೇನುನ ಒಲ್ಪೊಲ್ಪನ ಓರಿ ಪರ್ದು ಬೂರ್ಯ ನಾವು ಪನ್ಪುನ ಆಯ್ ಪರ್ಪೆಲ ಗುಡ್ಡೆ ಮಾಯ ಆಯ್ ಪರ್ದು ಬೂರಿಯೇ ಆಯ್ ಪಾಪಗು ಪೋಪೆ ಆಯ್ ನರಕಗು ಪೋಪೆ ಯಾನು ಕೇನು ನಿಕ್ಲಡ ನಿಕ್ಕಲ ಇಲ್ಲದ ಪೊಣ್ಣನು ಒಚ್ಚಿದ ಬೊಕ್ಕೊಂಜಿದ್ದ ಕೊರ್ಪರತ್ತೆ ಆತ್ಯಟ ಕ್ರಮದ ನಡುಟು ಊರು ತಕ್ಕನ ಪೂರ ಲೆತ್ತಲೆತ್ತದ ಗಂಗಸರ ಪಟ್ಟು ಬರತ್ತ ಸ್ವಾಮಿ ನೇಡ್ದು ಮಲ್ಲ ಪಾಪದ ಬೇರೆ ಬೊಕ್ಕೊಂಜಿಚ್ಚಿ ದಾಯಿಗೆ ಪನ್ಪೆ ಪಂಡುಂಡ ನಮ್ಮನ ಸಂಸ್ಕೃತಿನ ಹಾಳು ಮಲ್ತುನ್ನಮ್ಮ ನಮ್ಮನ ಸಂಸ್ಕಾರನ ಹಾಳು ಮಲ್ತುನ್ನಮ್ಮ ಚುಚೂರು ತತ್ತೊಂದು ಪೋಯ ಒಂದು ಇಂಚಾಣ ಇಂಚ ಒಂದು ಇಂಚಾಣ ಇಂಚ ಯಾರು ಕೇನುನಾ ನಿಕ್ಲೆಗ ಪೂರ ಹಕ್ಕೇರು ಕೊರ್ನ್ಯಾ ಐನು ಅಂಚ ಬದಲಾವಣೆ ಮಲ್ಪರೆ ಹಕ್ಕೇರು ನಮಗ ಕೊರ್ನ್ಯಾ ಭಾರಿ ಪೊರ್ಲುದ ಕಟ್ಟಿ ಕಟ್ಟಿನಡು ಹಿರಿಯರ್ನಕುಲು ಮಲ್ತೊಂದು ಬೈದಿನ ಸಂಸ್ಕಾರನು ತಪ್ಪು ಮಲ್ತೊಂದುಲ್ಲ ತಪ್ಪು ದಾರಿ ಕೊಡೋಂದುಲ್ಲ ಅಂದಾಂಡ ಒಂದು ಇಡಿಗೆ ಉಂಟೋಡು ಯಾರು ನಿಕ್ಲಾಡ ಅಂಚ ಮಲ್ಪೊಡ್ಚಿ ಇಂಚ ಮಲ್ಪೊಡ್ಚಿ ಬಂದು ನತ್ತು ಮದರಂಗಿ ಪನ್ನಂಡ ದೈ ಮನೆ ವಂಚೋಡಿ ಪುರ ದೈವ ದೇವರಿ ಕೈ ಮುಗಿದು ಪಿದೈ ಬರ್ನಾಗ ಆ ದೀಪನು ಬಸಂದು ತುಳಸಿ ಕಟ್ಟೆ ಸುತ್ತು ಬದದು ಪಜತ ಮಿತ್ತು ಕುಲ್ಲುದು ದುಮ್ಮುದ ಕಾಲಡು ಮದರಂಗಿನ ತಪ್ಪುನು ಪೂರ ಕಂತದ ಐಕ್ ತಬ್ಬುರು ಐಕ್ ಬಜ್ಜೈ ಪೂರ ಪಾಡ್ದ ಕಡೆದು ಏತ್ತು ಪೊರ್ಲು ಮಾತು ದಿವಂತ ನಂಜಿ ಕ್ರಮ ಇತ್ತನತ್ತೆ ಇನಿ ಪೂರ ಹಾಳು ಮಲ್ದ ಪೂರ ಗುಡ್ಲೆ ಇಲ್ಲಡು ಕೋಲ ನಡಪುಡು ಏತು ಜನ ನಮ್ಮ ಮಡಲದ ದೊಂಪವಾಡುವ ಶಾಮಿಯಾನ ಚುಚೂರು ಕಿಹಿಂಗ ವಿಚಾರ ಅಂದತ್ತಾನೆ ನೋಡು ಆಂಡ ಅಂದೊಂದು ಮಸ್ತ್ ಬದಲಾವಣೆ ನಮ್ಮ ಇತ್ತ ಬದಲಾವಣೆದ ಮಧ್ಯೆ ನಮ್ಮ ಕುಡಪಿಲಕ್ ತೂಪುನ ಆಸೆ ಮಾತ್ರ ಎನ್ನ ದಾಯಿಗ ಪನ್ಪೆ ಬಂಡ ಇತ್ತೆ ಹ್ಯಾಪಿ ನ್ಯೂ ಇಯರ್ ಯುಗಾದಿ ಇಜ್ಜಿ ನಮಕ್ ಜನವರಿ ಒಂಜಿಗೆ ಹ್ಯಾಪಿ ನ್ಯೂ ಇಯರ್ ಬಾರಿ ಗರ್ದರ್ಗ ನಮ್ಮ ಸೆಲೆಬ್ರೇಟ್ ಮಲ್ಪುವ 12 ಗಂಟೆ ಪರ್ಪ ನಲ್ಪುವ ಅವು ನಮಕ್ ನಿಜಕ್ಲ ಹೊಸ ವರ್ಷ ಅತ್ತೆ ಅತ್ತು ನಮಕ್ ಯುಗಾದಿ ಹೊಸ ವರ್ಷ ನಮಕ್ ದೀಪಾವಳಿ ಬಡ್ಚಿ ನಮಕ್ ಕ್ಯಾಂಡಲ್ ನೈಟ್ ಡಿನ್ನರ್ ಬೋರ್ಡು ಅತ್ತೆ ಒಡೆ ಮುಟ್ಟ ಬತ್ತ ದೀಪಾವಳಿ ಸುತ್ತಮುತ್ತ ದೀಪ ನದಿದು ಕಂಡಡ ದೀಪ ದೀದು ಬೊಲಂದ್ರಾಗ ಕೂಪಾಡುನ ಇತ್ತ ಇಜ್ಜಿ ಒಲಾ ಒಂಜಿ ಕಡಿಡು ಬಂಡಸಾಲದ ಆ ಕೋಡಿಡು ಕೂಪಾಡಿನ ಕೆಬಿ ಕೊರ್ಪತ್ತೆ ಸ್ವಾಮಿ ನಮ್ಮ ತುಳುವೆರ ನಮ್ಮ ಅವೇ ಬಿಡ್ದು ಓ 5 ಸ್ಟಾರ್ ಹೋಟೆಲ್ ಹೋದು ಲಕ್ಷಾಂತರ ರೂಪಾಯಿ ಕೊಡ್ದು ಕ್ಯಾಂಡಲ್ ನೈಟ್ ಡಿನ್ನರ್ ಪರ್ದು ಸಮ ತಿನ್ಪತ್ತೆ ಸ್ವಾಮಿ ನಮ್ಮ ತುಳುವೆರ ಇಜ್ಜಿ ತುಳುವಾದ ಬನಿ ಬೆಟ್ಟಗಾಡೆ ಮುಕ್ಕಿನ ಕಥೆ ಹತ್ತವು ಐಕ್ಯ ಆಯ್ನ ಸಂಸ್ಕಾರ ನಮ್ಮ ಏಪ ನಡಬಹುದು ಬರ್ಪತ್ತೆ ಆನಿ ಮಾತ್ರ ಕಂಬುಳ ಈದು ಪಂಡ ಎಂಕ್ ನೆನಪಾಪುನು ಕಂಬುಳ. ಕಂಬುಳ ಸೀಸನ್ ಟೈಮು ನಡತಂದಿಜ್ಜಿ, ಈದು ನಡತಂಡೆ ಇಜ್ಜಿ. ಕಂಬುಳದ ಬಗ್ಗೆ ಇತ್ತ ನಮ್ಮ ಪಾತ್ರೆಗೆ ಪೂಜ ಯಾರು ಪನ್ಪುನ ಯುವಜನತೆ ಪಾತ್ಯರು ಚೇರು ಪನ್ಪೇರು ಹಿರಿಯರು. ಯುವಜನತೆ ದಾಯಿಗೆ ಪಾತ್ಯರು ಚೇರು ಪಂಡ ಹಿರಿಯರು ಅಕ್ಲೆ ಕೊರ್ಪುನ ಸಂಸ್ಕಾರ ಕೊರ್ರಿಗೆ ತತ್ತೇರು. ಒಲ್ಪ ಕಾರು ಬತ್ತುಜೆ ಏ ನಮಗೆ ಕಾರು ಬತ್ತುಜೆ I ಹಿರಿಯರಿಗೆ ನಮಸ್ಕಾರ ಅನ್ನು ಪನ್ಪುಜೆ ಯಾನು ಪನ್ಪುನ ಹಿರಿಯರಾದ ನಿಕುಲ್ ನಿಕ್ಲ ಪೊಪ್ಪ ಅಮ್ಮನ ಕಾರು ಏತು ಪತ್ತದರು ಸ್ವಾಮಿ, ನಿಕುಲು ಏತು ಕೈ ಮುಗಿದರು ಇಲ್ಲಡು ಮಲ್ತೊಂಡತ್ತೆ ಜೋಕುಲ್ ತೂದು ಕಲ್ಪುನ. ನಮ್ಮ ಪುಟ್ಟಗೌರಿ ಮದುವೆ ನಮ್ಮ ಸನ್ನಿಧಿನ ನಮ್ಮ ಮಹೇಶನ ಪುರ ತೂವೊಂದು ಕುಲ್ಲುಂಡ ಜೋಕುಲು ಒಡೆ ಕಲ್ಪುವೇರು, ನಮ್ಮ ಭಜನೆ ಸಂಕೀರ್ತನೆ ಬುಂಡಗಳು ಒಡೆ ಕಲ್ಪುವೇರು. ಇತ್ತೀಚಿನ ಬಗ್ಗೆ ಯಾನು ಪೊಂಜೋನ ಬಗ್ಗೆ ಬಸ್ತು ಪಾತೇರಿಯೆ ಪಾತೇರ್ನಾಗ ಎಡ್ಡೆಪ್ಪು ಮಲ್ಪುನಾಗ ಒಂಜಿ ಮೂಜಿ ಜನ ಅಣ್ಣ ಆಯ್ತ ಹಾಳು ನಾಡ್ರಿಗೆ ಇಪ್ಪುವೇರು, ಅಕ್ಕುಲು ಬಂಡೇರು ಸಾನ ಕುಂದರ್ ಪೊಣ್ಣು ಚೀಪ್ ಮಲ್ಪುವೇರು. ಮಲ್ಲೆಂಜಿ ಅದೇನು ಗೆಂತಿಜಿ ದಾಯಿಗೆ ಪಂಡ ತಪ್ಪುನು ತಪ್ಪು ಪನ್ಪುನಾಲ ಯಾನು ಪಾತೆರ ಕೈಪೆ ಇಪ್ಪು ಆನೆಂಗ ತಪ್ಪು ತಪ್ಪೆ ಸಮಾ ಯೋಚನೆ ಮಲ್ಪುಲೆ. ಇಲ್ಲಡ ನೀರಿಜ್ಜಿ ನೀರು ಕನ್ನಡ ಪೋಯಿನ ಪೊಂಜೋ ಅರ್ಧ ಗಂಟೆ ಬರ್ಪುಜಾಲು, ಬೇವ್ರ ಸೊಪ್ಪು ಇಜ್ಜಿದ ಬರಿತಲ್ಲ ಬೇವ್ರ ಸೊಪ್ಪು ಕೊಂಡ್ರೆ ಪೋಯಿನ ಪೊಂಜೋ ಅರ್ಧ ಗಂಟೆ ಬರ್ಪುಜಾಲು, ಇಲ್ಲಡ ಸಕ್ಕರೆ ಮುಗಿದ ಉಪ್ಪು ಮುಗಿದ ಪೋಯಿನ ಪೊಂಜೋ ಅರ್ಧ ಗಂಟೆ ಬರ್ಪುಜಾಲು. ಅಲ್ಲಿ ಏನ ಮಲ್ಪೋಲು ಪಂಡ ನೀರು ಕಂಡ್ರೆ ಪೋತನ ಪೊಂಜೋ ಕೊಡಪ್ಪನ ಬಸ್ಸೊಂದು ಅರ್ಧ ಗಂಟೆ ಸೊಂಟಡೆದಿದ್ದ ಅಲ್ಲಿ ಪಾತೆಯನ್ನು ಪುಟುಗೌರಿನ ಬಗ್ಗೆ ಅಲ್ಲಿ ಇನಿ ಸೈಪೋಲ ಅಲ್ಲಿ ಎಲ್ಲೇ ಸೈಪೋಲ ಅಂದ ಅತ್ತ ಪನ್ನೆ ಅತ್ತಂದಾಂಡ ಯಾನಿನಿ ಪೊಂಜೋನಕ್ಲೆ ದೂರ್ನ ಬುಡ್ಪೆ ಐನ್ ಏರ್ಲೇನ ಎದುರು ಮತ್ತು ಪಣ್ಣಿನೇ ಇಜ್ಜಿ ಕೈ ಕಾಕ್ಲಿಗೆ ಉತ್ತರ ಗೊರ್ರೆಗೆ ಕಾಯಿನೇ ಇಜ್ಜಿ ಅಂದತ್ತೆ. ಏರಾ ಒಂಜಿ ಜನ ಕಾಲ್ಪನಿಕವಾದ ಮೋನೆಗೆ ಬಣ್ಣ ಹಚ್ಚಿದ ಮಲ್ಪುನ ಕಲಾವಿದನ ವಿರುದ್ಧ ಸಹನ ಕುಂದರ್ ಇಜ್ಜೋಡು ಯಾನಕ್ಲ ಪರವಾದುಲ್ಲೆ ಆಂಡ ತೂಪುನ ಸೀರಿಯಲ್ ಒಂಜಿ ಲಿಮಿಟ್ ಎಂದು ಬೋಡು ಸ್ವಾಮಿ. ಆಚಿ ಗಂಟೆಗೆ ಸುರಾಯಿನ 11 ಗಂಟೆ ಮುಟ್ಲ ಸೀರಿಯಲ್ ಅಂದೆ ಆಂಡ ನಮ್ಮನ ಇಲ್ಲದ ಕತೆಗೆ ಬರೆಪುನಾಯ ಬ್ರಹ್ಮೆ ಏರ್ ನಮನೆ ಅತ್ತೆ ಪೊಣ್ಣು ಪೊಂಜೋವತ್ತೆ ನಮನೆ ಆ ಸೀರಿಯಲ್ ಮುಡ್ಕ್ಯಾಂಡ ಅಂದಾಂಡ ಈ ಜೋಕುಲನ ಯಾಪ ಭಜನೆ ಸಂಕೀರ್ತನೆ ಬರ್ಪು ನಾಕುಲು ಮೊಬೈಲ್ ಊರುವೇರು ತತ್ತಂದಾಂಡ ಲ್ಯಾಪ್ಟಾಪ್ ಊರುವೇರು. ಇತ್ತೀಚೆಗೆ ಪ್ರಾಣೇಶ್ ಪನ್ಪುನಾರು ಒಂಜಿ ಜೋಕ್ ಪಂಡೇರು ಎಂಕ್ ಈತ್ ಮಂಡೆ ವೆಚ್ಚಾಂಡ ಪಂಡ ಅಂದಪ್ಪ ಸಮಾಜ ಈತ ಬದಲಾತು ನಾ ಪಂಡದು ಆರೊಂಜಿ ಇಲ್ಲ ಪೋಯರ್ಗೆ ಇಲ್ಲಡು ಅಮ್ಮೆ ಅಪ್ಪೆ ಕುಲ್ಲುದು ಉಣಸ್ ಮಲ್ತೇರು ಉಣಸ್ ಮಲ್ಪುನಾಗ ವಿಡಿಯೋ ಕಾಲ್ ಮಗಲಿಗೆ ಮಗಲೆಂಕು ಮಸ್ತ್ ಮಿಸ್ ಮಲ್ತೂಲ್ಲ ಮಗಲೆ ಒಲ್ಪೋಲ್ಲ ಒಲ್ಪೋಲ ಲತ್ತು ಎಂಚ ಉಣಸ್ ಮಲ್ತೂಲ್ಲ ತುಲದಲ್ಲ ಉಂದು ಮಾತ ಉಂಡು ಉಂತೋಜವನಿಗೆ ಮೊಬೈಲ್ ಆರು ಕೇಂಡರಿಗೆ ಮಗಲ್ ಓಲ್ಲೊಲ್ಲೊಂದು ಮಗಲ್ ಮಾಲಿಗೆಡುಲ್ಲೊಂದು ಪರಿಸ್ಥಿತಿ ಪಂಡ ಅಲ್ಲಿ ಮಾಲಿಗೇಡು ಮಾಲಿಗೇಡು ತಿರ್ತು ಕುಲ್ಲುನಕ್ಲೆ ವಿಡಿಯೋ ಕಾಲ್ ಅಮ್ಮೆರೆಗ್ಲ ಅಪ್ಪೆಗ್ಲ ಸಮಾಜ ಈತು ಬದಲಾತನ.